ಹಾಯ್ ಮಾತರ್ಲೇನು ಚೊಲ್ಲಾರ ಚಾಪರಿಯಾರ ತಿಂಡಿದಾದ ಮಲ್ದಾರ ಯಾನೇ ನಿಮ್ಮ ಮಾಮೂಲಿ ಪಲ್ದ ಲೆಕ್ಕ ನಂದು ತಿಂಡಿ ಮಲ್ಪಗೆ ಅಂದಿರಲೆ ಅಂಚಣ್ಣ ದಾದ ಮಲ್ಪನ ತೂಕನೆ ಕಟ್ ಮಲ್ತು ದಿವಂದು ಮತ್ತು ನಂಜಿ ಕಜ್ಜಿಗೆ ಮಲ್ಪುಗ ಅದಕ್ಕೆ ನೀರುಳ್ಳಿ ಟೊಮೆಟೊ ಮತ್ತು ಕ್ಯಾಪ್ಸಿ ಮೂರೊಂದೆ ಕ್ಯಾಪ್ಸಿ ಪಾಡುಂಡೆದ ಅಜ್ಜಿ ಇತ್ತು ನಂಜ ಪಾಡಿ ಬಣ್ಣಲ ಬೆಚ್ಚದಿತ್ತು ಅದಕ್ಕೆ ಎಣ್ಣೆ ಪಾಡೋಂಗ ಇತ್ತು ಅದಕ್ಕೆ ದಾಸಿಮೆ ಪಾಡೋಂಗ ಅದಕ್ಕೆ ಗುದ್ದಿನ ಬೆಳ್ಳುಳ್ಳಿ ಪಾಡೋಂಗ ಅದಕ್ಕೆ ಕೆಂಪು ಮೆಣಸು 3 ಕೆಂಪು ಮೆಣಸು ಕಟ್ಕೊಂಡು ಪಾಡೋಂಗ ಅದಕ್ಕೆ ಕ್ಯಾಪ್ಸಿ ನೀರುಳ್ಳಿ ಟೊಮೆಟೊ ನಮ್ಮ ಕಟ್ ಮಂದಿ ನೆನು ಪಾಡೋಂಗ ಮತ್ತು ಮಿಕ್ಸ್ ಮಲ್ಪುಗ ಮತ್ತು ಮಸಾಲ ಒಂದರ 1 ಸ್ಪೂನ್ ಮಲ್ಲ ಸ್ಪೂನ್ 1 ಸ್ಪೂನು ಮುಂಚಿದ ಪುಡಿ ಅಂಚನೆ ಗರಂ ಮಸಾಲ 1/4 ಟೀ ಸ್ಪೂನು ಅರ್ಧ ಸ್ಪೂನು ಸಾಂಬಾರು ಪೌಡ್ರು 1/4 ಟೀ ಒಂಟೆ ಮಂಜಳದ ಪುಡಿ ಮುಂಚಿದ ಪುಡಿ ಗರಂ ಮಸಾಲ ಸಾಂಬಾರು ಪುಡಿ ಮಂಜಳದ ಪುಡಿ ಇನ್ನೇನಿತ್ತು ನೆಕ್ಕು ಪಾಡೋಂಗ ಉಪ್ಪು ಪಾಡೋಣ ಇತ್ತು ನಮ್ಮ ಕಟ್ ಮಲ್ದಿನ ತರಕಾರಿನ ಪಾಡೋಂಗ ಕಟ್ ಮಲ್ತದು ಹೊರ ಲುಂಬುದು ಕಟ್ ಮಲ್ತಂಡಲ ಹಾಪುನು ಮತ್ತು ಕುಡವರ ನೀರು ಪಾಡ್ದು ಅನ್ನತೆ ಪಾಡೊಂದಿಲ್ಲ ಚೆನ್ನಾಗ ಒಂದು ತೀರೆಲ್ಲ ಒಂದು ಕತುರ ಎಲ್ಲ ನೆಕ್ಕೊಂದು ನಮ್ಮ ಕಡೆದು ಪಾಡ್ನ ಪುರ ತೆಡ್ಡ ಹಾಪುದು ಪಾಡೋಲ್ಲಿ ಅವಂತ ಚಪ್ಪಲೆ ಕಾಪುನು ಅದಕ್ಕೋಸ್ಕರ ಇಂಚ ಮಲ್ತೊಂದಿಲ್ಲ ಇತ್ತ ತರಕಾರಿ ಪಾಡ್ದು ನಮ್ಮ ಒಂದು ಅಂತ ಮೂತದ ಬುಡಿಯ ಇತ್ತನಕ್ಕೆ ಮುಚ್ಚಳ ಮುಚ್ಚಿದ ಬೇಯಾಡೊಂದು ನಮ್ಮ ಓಡ್ ದೋಸೆ ಅಲ್ಪರೆ ಇತ್ತ ರೊಟ್ಟಿದ ಕಾವಲಂದಿ ಬಂದ ಇತ್ತು ಪಾಡಗ ಬಂದ ನಮ್ಮನೆಕ್ಕೆ ನೀರು ಮೀನಿದೆಲ್ಲ ಪಾಡೊಂದು ಅಂಚೆನೆ ಮಲ್ತೊಂದಿಲ್ಲ ಇಂಚೆನೆ ಮಲ್ತನ ಟೇಸ್ಟ್ ಜಾಸ್ತಿ ಆಗ್ತದೆ ಮತ್ತು ಜನ ಜಾಸ್ತಿ ತಿನ್ನುವಂಥ ಬೊಡಣ ನೀರು ಪಾಡೋದಿಲ್ಲ ಗಸಿ ಬೋಡಿದ್ದು ಇರ್ತುಂಡ ಇದನ್ನ ಉರಿ ಇರುವೆ ರಂಡು ಇಂಚೆನೆ ಮಲ್ಕೊಂಡೆ ಲಾಯ್ಕ್ ಹಾಕಿದ್ದು ಇತ್ತು ಒಂದು ಆಂಡು ಅನ್ನಗ ಒಂಡದು ಯಾನು ಒಂದು ಅರ್ಧ ಲೋಟದ ನೀರು ಪಾಡ್ದೆ ನೆಕ್ಸ್ಟ್ ಉರಿ ಇರುವೆ ರಣ್ಣ ನೀರು ಪಾಡೋಡು ಉಜ್ಜಿ ಬಕ್ಕೊಂದು 3-4 ಜನ ಪುರ ಇತ್ತು ಒಂಚೂರು ನಂಚೂರು ಸಾರು ಮತ್ತು ಗೋಡಿತ್ತು ಒಂಚೂರು ನೀರು ಪಾಡೋದು ಅರ್ಧ ಲೋಟ ನೀರು ಪಾಡ್ದೆ ಎಡ್ಡೆ ಆತಂದ್ರೆ ಒಂದು ಬೇತಿನ ತೂವರೆಗೋಸ್ಕರ ಒಂದು ಪೀಸ್ ಇರುತ್ತೆ ಬೇತನ ಇತ್ತು ನನ್ನ ಯಾವ ಆಫ್ ಮಾಡ್ಕೊಂಡ आपण बारीक रेट सविता लागला
ಮಕ್ಕ ತುಯ್ಯಾರೆ ಮಾತಾಡ ಅಡಿಗೆ ತುಯ್ಯಾರ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಮಕ್ಕ ನಮ್ಮ ಬೆದ್ರದಾರು ವರ್ತಿ ಒಂದು ಕಮೆಂಟ್ ಮಲ್ದೇರು ರಕ್ಷಿತಾ ಪಂಪನಾರು ಆರು ನಾನ್ ವೆಜ್ ಮಲ್ಪರು ಬಂತೇರು ಅಂಡ್ ಯಾನ್ ನಾನ್ ವೆಜ್ ತಿನ್ಪುಜಿ ಬೊಕ್ಕ ಮಲ್ಪರ್ಲ ಗೊತ್ತುಜ್ಜಿ ಎಂಕಾತ ಅಂಚದು ಸಾರಿನ ಪನಂದಲ್ಲೇ ಓಕೆ ನನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ್ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದೆ ಜರಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎಡ್ಡೆ ವಿಡಿಯೋ ಎಲ್ಲ ತಿಕ್ಕುವೆ ಬಾಯ್.